ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲೊಂಚೆಲ್ಲರು ಮಾತೆಲ್ಲ ಸೌಖ್ಯ ಉಳ್ಳರು ನಿಂತಿದೆ. ಇನಿ ಕೋಡೆ ಏನು ಲಾಗ್ ಮಲ್ತುಜಿ ಇನಿ ಲಾಗ್ ಮಲ್ಪರ ಶುರು ಮಂತೆ ಕೋಡೆ ಇಡೀ ದಿನ ಬರ್ಸಿತ್ತು ನಂಚೆ ಅದೇನು ಲಾಗ್ ಮಲ್ತುಜಿ ಅದೆಲ್ಲ ಕಂಟೆಂಟ್ ಲಿಜ್ಜಾಂಡ್ ಮಾಡಿದೆ ಲಾಗ್ ಮಲ್ತುಜಿ ಅದಕ್ಕ ಇನ್ನಿಲ್ಲಂಚನಿ ಮಧ್ಯಾಹ್ನ ಊಟ ಪಿರಿ ಪಿರಿ ಬರ್ಸರ ಇತ್ತಂಡು ಮಧ್ಯಾಹ್ನದಕ್ಕಲ್ಲ ಒಂಚೂರು ಬರ್ಸ ಬರೋ ಇತ್ತಂಡು ಅಂಚ ಇತ್ತೆ ಲಾಗ್ ಸ್ಟಾರ್ಟ್ ಮಾಡ್ತಾನೆ. ಲಾಗ್ ಮನ್ಪಕ್ಕೆ ಬಂದಂಡೆ ಇಲ್ಲೇ ಕಾಲೇಜ್ ಉಂಡು ಅಂಚ ಇನ್ನೀದಾದ ಕರ್ನಾಟಕ ಬಂದದ. ಸೊ ನಮ್ಮ ಮೈನ್ ಮತ್ತು ರಿಪೇರಿ ಅದು ಒಂಚೂರು ಬೇರೆ ಇತ್ತಂಡ ಅವಲ್ಲ ಕಂಪ್ಲೀಟ್ ಆಂಡು. ಸೊ ನನ್ನ ಕಚ್ಚಿಪೋಡು ಬುಕ್ಕ ಒಂಜಿ ರಟ್ಟು ಮೀನು ಕಾಯ್ಪೋಡು ಹಿಂಕಲ್ಲ ಅಮ್ಮಗ್ಲ ಬರಲ್ಲ ಅಂಚ ಯಾನ ಕಜ್ಜಿ ಮಂತ್ನೇನು ನೆಕ್ಸ್ಟ್ ಟೈಮ್ ತೋಜ್ಪೆ ಬುಕ್ಕ ಫ್ರೈ ಮಂತ್ನೇನು ತೋಜ್ಪೆ ಕಜ್ಜಿಪ್ ಮಂತದ್ದು ಫ್ರೈ ಮನ್ಪೆರ ಅನ್ನಗ ನಿಕ್ಲಿಗೆ ತಿಕ್ಕುವೆ ಓಕೆನಾ. ಒಂಚೂರು ಚೂರು ತೋಜ್ಪವೆ ಕಜ್ಜಿ ಮಂತ್ನೆಲ್ಲ ವೀಡಿಯೋಗೆ ಆವಡತ್ತ ಈ ಜನ ವೀಡಿಯೋಗು ನಮಕ್ ದಾಲ ಕಂಟೆಂಟ್ ಇಪ್ಪುಜಿತ್ತಲಿ ಅಣ್ಣ ಒಂಚೂರು ಚೂರು ಕಜ್ಪುತ್ತು ಸೇರ್ಸೋದು ಬುಕ್ ಫುಲ್ ಫ್ರೈ ಮಂತ್ನ ಇಂಚ ಎಂಕ್ಲ ಎಲ್ಲ ತುಜ್ಪೆ ಎಂಕ್ಲ ಫ್ರೈ ಮಂತ್ನ ಕಮ್ಮಿ ಅಪ್ರೂಪಕ್ಕೆ ಫ್ರೈ ಮಂತ್ನ ಇಂಚ ತುಜ್ಪವೆ ನಿಕ್ಲೆಗ್ಲ ಇಷ್ಟ ಅಂಡ ನಿಕ್ಲ ಮಲ್ಪೊಲಿ ಗೈಸ್. ಏನು ಮಲ್ಪ ಕುಂಟೆ ಮುಂಚಿ ಪಂಡ ಬ್ಯಾಡಗೆ ಮೆಣಸು ಮಲ್ಪಿರತ್ತ ಅವೇನು ಏನು ಒಂಜಿ 10-11 ತಂದೆ ಎಂಕ್ಲ ಒಂಜಿ ಅರ್ಧ kg ಮೀನು ಕೊಂತನತಿ ಐಕ್ ಗೈಸ್. ಏನು ಮಲ್ಪ ರಡ್ಡು ಮಷ್ಟಿದ ಅದು ಕೊತ್ತಂಬರಿ ತಂದೆ ಕೈ ಸಂಚನೆ ಏನು ಸ್ವಲ್ಪ ಜೀರಿಗೆ ಬಡೊಂದುಲ್ಲೆ ಒಂಜಿ ಚಮಚದಾತ ಅಂಚನೆ ಒಂಜಿ ಸ್ವಲ್ಪ ಸೊಪ್ಪುಲ ಪಡೊಂದುಲ್ಲೆ ಫ್ರೈ ಮನ್ಪನಾಗ ಗೈಸ್ಂದು ಆಂಡು ಜಾಸ್ತಿ ಕಪ್ಪಾರ ಬಿಟ್ರಲ್ಲಿ ಗೈಸ್. ಏನು ಸ್ವಲ್ಪ ನೀರುಳ್ಳಿ ಇನ್ನೊಂಚೂರು ಲೈಟ್ ಅದು ಫ್ರೈ ಮಂತೊಂದೆ ಲೈಟ್ ಅದು ಬುಕ್ಕ ಮಲ್ಪ ಏನೊಂಜಿ 10-12 ಎಸಲ್ ಬೆಳ್ಳುಳ್ಳಿ ದಿತ್ತು ಇಡೊಂದೆ ಒಂದು ಕಡೆಯರ ಬಡ್ರ ಕಡೆನಾಗ ಒಟ್ಟಿಗೆ ಬಾಂಡ ಗೈಸ್. ಆ್ಯಂಡ್ ಏನು ಮುಲ್ಪ ಪುಳಿದಂದೆ ನಿಕ್ಲು ಓಟೆ ಪುಳಿದ ಪಾಡೊಲಿ ಏನು ಕೆತ್ತೆ ಪುಳಿದ ಪೊಡಿ ಪಾಡೊಂದುಲ್ಲೆ ಗೈಸ್. ನೆಕ್ಸ್ಟ್ ಏನು ಮುಲ್ಪ ಅರಶಿನ ಚೂರು ಪಾಡೊಂದುಲ್ಲೆ ಒಂಜಿ 1/4 ಚಮಚದ ಅದು ಪಾಡ್ದೆ ಗೈಸ್. ಏನು ಮುಲ್ಪ ಒಂಜಿ ಬಾಣಲೆಡ್ 3-4 ಚಮಚ ಮುಟ ಇಡ್ಲಿ ಚಮಚಡಿ ಎಣ್ಣೆ ತಂದೆ. ಸೊ ನೆಕ್ಸ್ಟ್ ಒಂದೆಕ್ ಸಾಸಿವೆ ಪೂರ ಪುಡ ಇವಕ್ಕ ನಮ್ಮ ಐಕ್ ಬೇವು ಸೊಪ್ಪುನು ಪಾಡೋಡು ಗೈಸ್. ಇತ್ತೆ ಸಾಸಿವೆ ಮಾತ್ರ ಪುಡ ಅದೊಂದು ಐಕ್ ನೀರುಳ್ಳಿ ಬುಕ್ಕ ಜಜ್ಜಿನ ಬೆಳ್ಳುಳ್ಳಿ ಪಾಡೋದಿಲ್ಲ ಬೆಳ್ಳುಳ್ಳಿನ ಕಪ್ ಮಂತಿರಲ್ಲಿ ಎಂತ ಟೇಸ್ಟ್ ಹೋಗಲ್ಲ ಇದಕ್ಕೋಸ್ಕರ ಆ್ಯಂಡ್ ಕಿತ್ತೇನೆ ನಾನು ಅರಶಿನ ಪಾಡೊಂದಿಲ್ಲ. ಸೊ ಯಾಕಡೆ ಒಂಚೂರು ಪಾರ್ದೆ ಕಡೆನಾಗ ಆ್ಯಂಡ್ ಗೈಸಿಂದ ಒಂಚೂರು ಕಂದು ಬಣ್ಣಗ ತಿರ್ಗೊಂಡು ಬಂದಾಗ ಫುಲ್ ತಿರ್ಗಿರ ಬಿಟ್ರಲ್ಲಿ ಆ್ಯಂಡ್ ಗೈಸಿಂದ ಚೂರು ಕಂದು ಬಣ್ಣಗ ತಿರ್ಗಿನಾಗ ನೆಕ್ ಟೊಮೆಟೊ ಆ್ಯಡ್ ಮಾಡ್ಕೊಡು. ಸೊ ನಿಕ್ಲು నేను ಪೇಸ್ಟ್ ಮಾಡ್ತಿದ್ಲ ವಾಡೋಂಗಿ ನಿಕ್ಲೆ ಇಡ್ಲಿ ತಿಕ್ಕೊಂಡು ಇಷ್ಟ ಇದ್ದಾನ ನಿಕ್ಲ ಹೊರೋರ ಮಾತ್ರ ನಾನು ಯೂಸ್ ಮಾಡ್ತೀನಿ. ನಿಕ್ಲಿಗೆ ಟೊಮೆಟೊನ ಪೇಸ್ಟ್ ಮಾಡ್ತಿದ್ಲ ಪಂಡ ಕಡೆದೆಲ್ಲ ಪಾಡೋನಿಲ್ಲ ನಿಕ್ಲ ಡೈರೆಕ್ಟ್ ಅದು ಇದೆಯೇ ಪಾಡೋನಿಲ್ಲ ಪೇಸ್ಟ್ ಮಾಡ್ತಂದು ಪಂಡ ಎಡ್ಡೆ ನಿಕ್ಲಿಗೆ ಸೀನಿಯರ್ ಒಲ್ಲಂಡ ಬೋರ್ ಚಿಂದಿತ್ತಂಡ ಅಂದಕ್ಕೆ ನಾನು ಒಂಜಿ ಚಮಚದ ಅದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ ಅಂದೆ ಅಂದಕ್ಕೆ ಅರೆಪ್ಪುಲ ಪಾಡಿಯೆ. ಸೊ ಕಡಿದಿದ್ದಂಚಿನ ಅರೆಪ್ಪುನ ಪಾಡಿಯೆ ಅದು ತೊಲೆ ಒಂಚೂರು ಗಟ್ಟಿಂಡು ಕೊದಿದಾನಾಗ ಈತ ಬತ್ತನ ಯಾರು ನಮಕ್. ಸೊ ಈಗ ಅದು ಕೊದಿದಾನಾಗ ನಮಗೆ ಈತ ಬತ್ತನ ಯಾರು ಈಗ ಅದೊಂಚೂರು ನೀರು ಮನ್ಪೆ ಬುಕ್ಕ ನಿಕ್ ಒಂಚೂರು ರುಚಿಗೆ ಬಡೇನ ತುಪ್ಪರ ಪಾಡಲಿ ಪುಳಿ ಒಳ್ಳಂಡ 2 ಜನ ಈ ಜನ ನಿಕ್ಲು ಟೊಮೆಟೊ ಒಳ್ಳಂಡ 6 ಜನ ಪುಳಿಲ ಪಾಡೆ ನಿಕ್ಲು ಕಡೆನಾಗ ಒಲ್ಲಂಡ ಪಾರ್ದಿತ್ತನ ಪಾಡ್ನ ಪೊಡ್ಚಿ ಅವು ಜಾಸ್ತಿ ಅವು ಯಾಗ ಇಸಿತ್ತೆ ಕಜಿಪು ಕೊದಿ ಒಂದುಂಡಾತಿ
ಯಾನಿನಿ ದಾಯಿ ಲಾಗ್ ಮಲ್ತನ ಪಂಡ ಎನ್ನ ಲಾಗ್ ಪೂರ ಪಾಡ್ದು ಮುಗಿಂಡಿ ನಿಕ್ ಸೊ ಅಂಚಾದಿನಿ ಒವ್ವೆ ಒಂಜಿ ಲಾಗ್ ಮನ್ಪೆರಗ್ ಸಾರಿ ನೆಕ್ಸ್ಟ್ ಲಾಗ್ ಪಾಡ್ರಗ ಒವ್ವೆ ಒಂಜಿ ಲಾಗ್ ಇಜ್ಜಂಡಿ ಏನಡ ಐಕ್ ಅದು ಯಾನಿನಿ ಲಾಗ್ ಮಲ್ತನ ಅಂಚ ಎಲ್ಲ ಏನು ಲಾಗ್ ಪಾಡುಜಿ ದಯ ಪಂಡ ಇನಿ ಪಾಡ್ದೆ ಸೊ ಎಲ್ಲ ದಾಲೆಪ್ಪುಜಿ ಅಂಚ ಸಂಡೆ ಪಂಡ ಸಂಡೆ ದಯ ಪಾಡ್ನ ಅಂಡ ಸಂಡೆ ಒಂಜಿ ಲಾಗ್ ಮಲ್ತಂಡ ಸಂಡೆ ಪಂಡ ಬುಕ್ಕ ಧೈರ್ಯ ಡಿಪ್ಪುಲಿ ಓ ಉಂಡತ ಲಾಗ್ ಪಂದು ಸೊ ಐಕ್ಕದು ಅಂಚ ಯಾನು ಕಜಿಪಾಯಿ ಬುಕ್ಕ ನಿಕ್ಲಿಗೆ ತಿಕ್ಕುವೆ ಬುಕ್ಕದಾದ ಪಂಡ ಒಂದು ಅಲ್ಪ ಕಜಿಪ್ ಮಲ್ಪನ ಅಲ್ಪ ಒಂಚೂರು ಕತ್ತಲೆ ತಾಯಿ ಪಂಡ ದಿಕ್ಕೇಲ್ ತಲ್ಪ ಏನು ಕಜಿ ಮಲ್ಪನ ದಿಕ್ಕೇಳ್ದು ಕಜಿ ಮಲ್ಪನ ಅಂಚ ಅದಿಂಕ್ ಫೋನ್ಲ ಪತ್ತೋಡು ಬುಕ್ಕ ಟ್ರೈ ಫೋಟೋ ಯೂಸ್ ಆಪುಜಿಂದ ಏನು ಮೊರನಿ ಕರಿನ ಲಾಗಡೆ ಬಂತೆ ಅವಳಂಡ ಕೈ ತತ್ತದು ಇಂಚ ವೀಡಿಯೋ ಅನ್ನನಾಗ ಒಂದು ದದ ಅರೆಪ್ಪುಗೆ ಬುರ್ಡ ಬುಕ್ಕ ಏನೋ ಮೊಬೈಲ್ ಇಜ್ಜಿ ಐಕಾದು ಏನು ಕೈಟ್ಟೆ ವೀಡಿಯೋ ಅನ್ನ ಕೈಟ್ಟೆ ಪಾಡು ನೋಡ್ಲ ವೀಡಿಯೋ ಎಲ್ಲ ಅಂತೊಂಡು ಒಂಚೂರು ಬಂಗ ಹಾಕೊಂಡು ಐಕಾದು ಒಳಾಟ ನಿಕ್ಲಿಗೆ ಸರಿಯಾದ ವೀಡಿಯೋ ಆದಿತ್ತು ಜನ ಒಲಾಂಡ ವೀಡಿಯೋ ಸರಿಯಾದ ಜನ ನಿಕ್ಲು ಒಂಚೂರು ಮಾಪ್ ಮನ್ಪುಡು ಅಂಚ ಆತಿ ಕೆಂಡವನ್ನು ಒಲಾಂಟ ಒಂಚೂರು ಮಿಸ್ ಆದಿತ್ತಂಡ ಆ ವೀಡಿಯೋ ಅಂತಾಗ ಸರಿಯಾದ ಕ್ಯಾಪ್ಚರ್ ಆದಿಜ್ಜಾಂಡ ಸಾರಿ ಅದೇ ಹೆಂಗೆ ಗೊತ್ತುಜಿ ಎಂಚಾತನ ವೀಡಿಯೋ ಬಂತು ದಯಬಂಡೆ ಏನು ತೂತುಜಿ ಈಗ ಯಾನೇ ಕೈಟ್ ವೀಡಿಯೋ ಬಂತನತ ಸೊ ಅಂಚದು ಒಂಚೂರು ಬಂಗಾಂಡು ಅದೇ ಬಂಡ್ರೆ ಇದನ್ನ ಒಂದು ಕೊದಿಯೋನುಂಡು ನೀನು ಬರ್ತಾ ಗೈಸ್ ನೆನೊಂಜಿನ 5 ನಿಮಿಷ 7 ನಿಮಿಷದಲ್ಲಿ ಕೊದಿಪಂಡೆ ಯಾರು ಗೈಸ್ ಆಂಡೊಂದು 5 ನಿಮಿಷದ ಅದು ಕೊಡ್ತು ಮೀನು ಬೇಯರದಿತ್ತೇನಿಟ್ಟು ಸೊ ನಾನು ಜಾಸ್ತಿ ಪಡ್ತಿಂಡ ಮೀನು ಕಡ್ದು ಸೊ ಐತೆ ಜಾವುಂದಲ್ಲೇ ಗೈಸ್ ನಾವು ಸ್ವಲ್ಪ ಫಿಶ್ ಫ್ರೈಗೆ ರೆಡಿ ಮಾಡ್ತಂದಲ್ಲ ಮಲ್ಪ ಏನು 2 ಚಮಚದ ಅದು ಚಿಲ್ಲಿ ಪೌಡ್ರ್ ಪಾಡ್ದೆ ಅಂಚನೆ ಪುಳ್ಳಿಲ್ಲ ಪಾಡ ಅಂಚನೆ ಏನು ಮಲ್ಪ ಅರಶಿನೆಲ್ಲ ಚೂರು ಪಾಡೊಂದುಲ್ಲೆ ಅಂಚನೆ ಮಲ್ಪ ರುಚಿಗೆ ಬೋಡೈನ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ನೆಕ್ಸ್ಟ್ ಏನು ಒಂಚೂರು ಕೊತ್ತಂಬರಿ ಒಂಜಿ 2 ಸ್ಪೂನ್ದದ್ದು ಕೊತ್ತಂಬರಿ ಪೌಡರ್ ಪಾಡೊಂದುಲ್ಲೆ ಅಂಚನೆ ಮಲ್ಪ 1 ಸ್ಪೂನ್ದದ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಆ್ಯಡ್ ಮಂತೆ ಅಂಚನೆ ಗೈಸಿ ಏನು ಮುರಣಿ ಒರಿದಿತ್ತನ ಹಂಚಿನ ಕಬಾಬ್ ಪೌಡ್ರೆಲ್ಲ ಐತೆ ಆ್ಯಡ್ ಮಂತೊಂದುಲ್ಲೆ ಸೊ ಎಕ್ಸ್ಟ್ರಾ ಒಂಚೂರು ಒರಿದಿತ್ತನ ಒಂದು ನಿಕ್ಲು ಬೋಂಡ ಪಾಡೊನೊಲಿ ಜನರ ಸ್ಕಿಪ್ ಮನ್ಪೊಲಿ ಒಂದು ಇಲ್ಲಡಿತ್ತನ ಇಕ್ಕೋಸ್ಕರ ಏನು ಪಾಡ್ನ ಅಂಚನೆ ಮರನಿ ಏನು ಕಬಾಬ್ಗಂದು ಕೊಂತಿಡ್ನ ಅಂಚಿನ ಕಾರ್ನ್ಫ್ಲೋರ್ ಇತ್ತಂಡು ಸೊ ಐನ್ಲ ಒಂಜಿ 2-3 ಚಮಚದ ಅದು ನೆಕ್ ಪಾಡೊಂದುಲ್ಲೆ ಯಾನು ಮೀನಿಗೆ ಮಸಾಲ ಅಪ್ಲೈ ಮಂತ್ ನಾವು ವೀಡಿಯೋ ಆತುಜಿ ಸೊ ಇತ್ತೆ ಏನು ಮೀನನ್ನ ಫ್ರೈ ಮಂತ್ ಒಂದುಲ್ಲೆ ಗೈಸ್ ಏನು ಅಡಿಗೆ ಮತ್ತಾಂಡು ಫ್ರೆಶ್ ಆತ್ಲಾಂಡು ಸೊ ಇತ್ತೆ ವನಸ್ ಮನ್ಪಗ ಬಂದು ಎಂಕ್ಲ ಕಾಯ್ತರ ಮೂಜಿ ಪೀಸ್ ಮೀನು ಪಂಡ ಒರಿ ಒಂಜಿ ಪೀಸ್ ಬುಕ್ಕ ಪೂರ ಕಜ್ ಮನ್ಪನ ಸೊ ಎಂಚಾತನೊಂದು ಪಂಪೆ ಸೋಕಾದಿತ್ತನ ನಿಕ್ಲ ಟ್ರೈ ಮನ್ಪಲಿ ಓಕೆ ಇತ್ತು ವನಸ್ ಮನ್ಪಗ ನಮ್ಮ ಗೈಸ್ ಫಿಶ್ ಫ್ರೈ ಬುಕ್ಕ ಫಿಶ್ ಕರಿ ತುಕ್ಕ ಟೇಸ್ಟ್ ಮನ್ಪಗ ಗೈಸ್ ಎಂಚ ಮತ್ತು ಕಸರತ್ ಮಂತದ್ದು ಫ್ರೈ ಪಡ್ದು ಇರ್ದಂಡು ಸೊ ಟೇಸ್ಟ್ ಮನ್ಪಗ ಎಂಚುಂಡು ಬಂದು ಈಗ ಹೆಂಗೆ ತೊಯ್ಬ ಹೆಂಗೆ ಗೊತ್ತುಜಿ ಹೆಂಗೆ ಆಡ್ಸೋಕೆ ವೀಡಿಯೋ ಅಂತಾರೆ ಗೊತ್ತುಜಿ ಬಟ್ ಫಸ್ಟಿಗೆ ನಮ್ಮ ಫ್ರೈ ಟ್ರೈ ಮನ್ಪಗ ತೋಜಂಡು സോക്കാക്കുന്നു അമ്മഞ്ചാക്കുന്നു ಎಡ್ಡಂಟೆ ಯಾರು ನಮಗೆ ಕದಾದ ಇದು ಮಸ್ತ್ ಅಂಟು ಬರ್ತದೆ ಅದರಲ್ಲಿ ದಾದಾ ಮಸಾಲ ದಾಯಿ ಪಂಡ ಏನಪ್ಪ ಚಿಕನ್ ಕಬಾಬ್ಗಂದು ಕೊಂತನ ಒಂದು ಕಾರ್ನ್ಫ್ಲೋರ್ ಇತ್ತು ಸೊ ಇನ್ನು ಆ್ಯಡ್ ಮಾಡ್ತೆ ಅಂಚದನ್ನು ಇತ್ತು ಸೊಪ್ಪು ಪತ್ತನೆ ಜನ ಇತ್ತು ಸೊಪ್ಪು ಪತ್ತುಚಿ ಅಂಚ ನಿಕ್ಲು ಹೊಲಂಡ ಟ್ರೈ ಮಾಡ್ತೇವೆ ನಿಕ್ಲು ಹೊಲಂಡ ಎನ್ನ ಅಯ್ಯೋ ಒಂಜಿ ಮೀನಿನ ರೆಸಿಪಿ ಇಷ್ಟ ಆಗಿತ್ತಲ್ಲ ಸೊ ಬುಕ್ಕ ನಮ್ಮ ನೆನ್ನ ಟ್ರೈ ಮಾಡ್ಬೋದ ಸೋಕಾತಂದು ಕಜಿಪ್ಪು ಒಂಥರ ಕೊತ್ತಂಬರಿ ಬುಕ್ಕ ಬೆಳ್ಳುಳ್ಳಿ ಮಿಶ್ರಣ ಒಂಥರ ಪರಿಮಳ ಶೋಕು ಬರ್ಕೊಂಡು ಸೊ ನಿಕ್ಲೆ ಇಂಚ ಮನ್ಪ್ಲೆ ಟ್ರೈ ಮಾಡ್ತೀವಲ್ಲ ಸೊ ಚೂರು ಜಾಸ್ತಿ ಬರ್ತೈತೆ ಅಂಚ ಇನ್ನು ಮನಸ್ಸು ಗಟ್ಟಿ ಆವು ಪಂಡ ಗಮ್ಮತ್ತುಂಡದ ಸೊ ಅಂಚ ಶೋಕ್ ಮಲ್ತುಂಡ ನನ್ನ ರಡ್ಡು ಅನಿಸು ಜಾಸ್ತಿ ಕೊಟ್ಟು ಅಂಚ ಗೈಸ್ ಓಕೆ ಗೈಸ್ ಎನಿ ಟೈಮ್ ಒಂದು ವೀಡಿಯೋ ನಿಕ್ಲೆ ಗೋಲಾಂಡ್ ಇಷ್ಟ ಆದಿತ್ತು ಒಂದು ಲೈಕ್ ಮಾಡ್ತೀವಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ ನಮ್ಮ ಚಾನಲ್ನ ತಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಗೋಲಾಂಡ್ ಕಮೆಂಟ್ ಮಾಡ್ತಾರೆ ಇಷ್ಟ ಆಯ್ತಾನ ಕಮೆಂಟ್ಲಿ ಮಾಡ್ಲಿ ಓಕೆ ಇಂಥ ವೀಡಿಯೋ ನೋಡಿ ಏನು ಮಾಡ್ಲಿ ಓಕೆ ಟೀಕೆ ಬಾಯ್